ಅರಿ ಲಪ್ಪುನಗ ತರ್ತ್ ಗೀಸುನು, ಅರಿತ್ತ ಪಗತೆಗ್ ಪದೆಂಗಿ ಕೊರ್ಪಿನಿ, ಬೋಡ್ಡ ಕೊನೋಡು. ಬೈದರ್ತದ್ ಉಂಡ್ಯ ಕಟ್ಟುನಗ ಒಂಜಿ ಸಲೈಗ್ 4 ಸೇರು ಬೈತ್ತ ಬಾರ್. ಒಂಜಿ ಸಲೈ ಪಂಡ 100 ಉಂಡ್ಯ. ಆ ಬೈತ್ತ ಬಾರನು ಮೆದಲೆಡ್ ಕಟೊಂದು ಪೋದು ಬೇಯ್ಪಾದ್ ಜೋಕುಲೆಗ್ ಬೈತ್ತರಿತ್ತ ತೆಲಿ ಕೊರೊಂದಿತ್ತಿನ ಕಾಲ. ನಟ್ಟಿ ಅಕೇರಿದಾನಿ ಒಂಜೊಂಜಿ ತಾರಾಯಿ ಕೊರ್ಂಡ ಬಾರೀ ಕುಸಿ. ಅಷ್ಟೆಮಿಗ್ ತಾರಾಯಿ ಕೊನವರೆ ಬಲಯ ನಾಗಮ ಪಂಡ ಯಾವು. ಬಜೀ ಒಂಜಿ ಚಾ ಪರ್ರೆಗಾದ್, ಬಚ್ಚಿರೆ ತಿನರೆಗಾದ್ ದನಿಕಲೆ ಇಲ್ಲಡ್ ಬಾಜನ ದೆಕ್ಕರೆ, ಕುಂಟು ಅರ್ದರೆ, ಅಡಿಪ್ಪು ಚಾಕಿರಿ ಮಲ್ಪರೆ ಪೋವೊಂದಿತ್ತೆರ್. ಕಾರ್ಯ ಎಡ್ಡೆ ಮೆಲ್ಲಿದ ಪೊರ್ತುಲೆಡ್ ಒಂಜಿ ಒಣಸುಗಾತ್ರ ನಾಯಿ ಕಾತಿಲೆಕ ಕಾತೊಂದಿತ್ತೆರ್. ಉಂದು ನಮ್ಮ ತುಳುವೆರ್ನ ಬಡವುದ ಚರಿತ್ರೆ. ಕಾಂಡೆ ಚಾತ್ತ ಬಾಯಿಗ್ ಬೋಲೆ ಬೇಯ್ಪಾವುನು, ಕೆರೆಂಗ್ ಬೇಯ್ಪಾವುನು, ಕಡಿ ಅರಿತ್ತ ನೊಚ್ಚಿ ಮಲ್ಪುನು, ಜೋಕುಲೆಗ್ ಪಾವರಿ ಬೇಯ್ಪಾದ್ ಅರೆಬಂಜಿ ದಿಂಜಾದ್ ಅಪ್ಪೆ ನಟ್ಟಿದ ಕಂಡೋಗು ಪೋವೊಂದಿತ್ತೋಲು. ಚಾತ್ತ ಬಾಯಿಗ್ ಪುಂಡಿಯ ಅಪ್ಪನ ಗಟ್ಟಿಯ ಕೊರುಂಡ ಅವೇನು ತಾನು ತಿನಂದೆ ಜೋಕುಲ್ನ ನೆಂಪಾದ್ ಕುಂಟುದ ಕುಚ್ಚಿಡ್ ಕಟೊಂದು ಬರೊಂದಿತ್ತೇರು. ಮುಡಿತ್ತಡೆಗ್ ಪದ್ದೆಣ್ಮ ಮುಡಿಯಾರಿ ಗೇಣಿ ಕೊರೊಂದು ಮರಿಯಲೋಡು ಮೂಜಿ ದಿನ ಬುಡೆದಿ ಬಾಲೆಲೇನು ಉಪಾಸ ಪಾಡ್ದು ಗುಜ್ಜೆ ತೊಜಂಕ್ ತೊಪ್ಪು ಬೋಲೆ ಕೆರೆಂಗಿ ತಿನ್ಪಾದ್ ಬದುಕೊಂದಿತ್ತಿನ ಚಾಲಗೇಣಿ ಮೂಲಗೇಣಿದ ಯಜಮಾನೆರು ನಾಲೆರು ಕಟೊಂದು ರಡ್ಡು ತುಪ್ಪೆ ಪಾಡೊಂದು ಮರ್ಯಾದಿಗಾತ್ರ ಬಂಜಿಬಾಯಿ ಕಟದು ಬೆಂದದು ಇರೆ ಮುತ್ತುದು ಮರೆ ನಕ್ಕದು ತನ್ನ ಬೆಗರದ ಬುಲೆನು ಊರ್ಯ ಕುತ್ತಟ್ಟೊಗು ತುಂಬುದು ಪಾಡ್ದು ಜೋಕುಲೆನು ಸಾಲೆಗೆ ಕಡಪುಡಂದೆ ಬೆನ್ಪಾಯಿರು. ಭೂಮಿದ ಬಡ್ಡಿ ಅಸಲು ಸಂದುಲೆಕ ನೆತ್ತೆರು ಪಿತ್ತ ಮಲ್ತದು ದಣಿಕ್ ಕೊರಿಯೇರು, ಕಂಡೊಲೆನು ಒರಿತೊಂಡೇರು. ಅಕಲ್ನ ಬದುಕುಡೊಂಜಿ ಪುಲ್ಯ ಬತ್ತಂಡು. ಕರ್ನಾಟಕೊಡು ಭೂಸುಧಾರಣಾ ಕಾನೂನು ಬತ್ತಂಡು. ಉಳುವವನೇ ಹೊಲದುಡೆಯ, ದಪ್ಪುನಾಯನೇ ಕಂಡದ ದಣಿ ಆಯೆ. ಇರೆ ಮುತ್ತುದು ಮರೆ ನಕ್ಕದಿನ ಗೇಣಿದಾರೆ ಭೂಮಾಲಿಕೆ ಆಯೆ. ಜೋಕುಲೇನು ಕಲ್ಪಾಯೆ, ಜೋಕುಲು ಸಾಲೆ ಕಲ್ತೇರು, ಬೇಲೆ ಕಲ್ತೇರು, ಊರು ಬುಡಿಯೇರು. ಭೂಮಿ ಕಳೆ ಒಂದಿನ ದನಿಕುಲ್ನ ಕಲೆಗ್ ಬುದ್ಧಿ ಬತ್ತಂಡು. ಅಕಲ್ನ ಜೋಕುಲು ಸಾಲೆ ಕಲ್ತೇರು, ಕಾಸು ಮಲ್ತೇರು, ಆನಿ ಕಳೆ ಒಂದಿನ ಭೂಮಿನ ಕ್ರಯೋಗುದೆ ತೊಂಡೇರು. ಭೂಸುಧಾರಣೆಡು ಭೂಮಿ ತಿಕ್ಕದಿನ ಮುಕ್ಕೆಲ್ದಾಯೆ ಚಟ್ಟೊಗು ಪೋನಗ ಪರವೂರುಡ್ದು ಬತ್ತಿ ಜೋಕುಲು ಅಪ್ಪೆ ಅಮ್ಮೆ ಬಂಜಿಬಾಯಿ ಕಟದು ಒರಿದಿನ ಭೂಮಿನ ಮಾರು ತಿಂದೇರು. ಪೇಂಟೆದ ಫ್ಲಾಟಿಡ್ ಕುಲಿಯೇರು. ಊರುಡುತ್ತಿನ ಕುಲು ಕುಡ ಬೀಡಿ ಕಟ್ಟರೆ ಕೂಲಿ ಕೆಲಸೋಗು ಪೋವರೆ ಪತಿಯೇರು. ಆನಿ ಅಕಲ್ನ ಎರಿಯರು ನಟ್ಟು ತಿಂತೇರು. ಇನಿ ಮೊಕುಲು ಸರಕಾರ ಕೊರ್ಪಿನ ಕಿಟ್ಟಿಗೆ ಕಾತೊಂದುಲ್ಲೇರು. ಈ ಕಿಟ್ಟು ನಂಕ್ ದೇವೇರು ಕೊರಿನ ಪೆಟ್ಟ, ನಟ್ಟು ತಿನ್ಪಿ ಕಾಲೊಡ್ದು ಕಿಟ್ಟು ತಿನ್ಪಿ ಕಾಲ ಬತ್ತಂಡ ಅತ್ತು ಕಾಲಚಕ್ರದ.